Good rich side clear. ಮೂಡುಮಲೆತ್ತ ಬರಿಟ್ ಧರ್ಮ ನಿಲಯದ ಬೆರಿಟ್, ಮೂಡುಮಲೆತ್ತ ಬರಿಟ್ ಧರ್ಮ ನಿಲಯದ ಬೆರಿಟ್ ಉಡಲ್ಗುಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣೆಡು ಸೋಡಾ ಶರ್ಬತ್ ಇದೆಂತ ಪ್ರೀಮಿಯರ್ ಶೋತ ಉದಿಪಾನದ ಲೇಸಿಗೆ ಬೈದಿನ ಮಾತ ಬಿನಿರಲ್ಲ ಪ್ರದೀಪ್ ಬರ್ಬೋದ ಪಾಲಡ್ಕ ಬುಗಾರನ ತಂಡದ ಪರವಾದ ಇಬ್ಬರು ಮೋಕೆಡೆತ್ತುದಿಲ್ಲ. ನೀವೇರಿಗೆ ಏರಿಗೆ ಮಾತ ಹ್ಯಾಂಗ್ ಓವರ್ ಆಪುಂಡ ಅಕ್ಲೆಗ್ ಸೋಡಾ ಶರ್ಬತ್ ಕೊರೊಂದುಲ್ಲೆರ್. ಆಂಡ ನೆಟ್ ಕಾಮಿಡಿದ ಹ್ಯಾಂಗ್ ಓವರ್ ಉಂಡು. ಸೊ ವೈದ್ಯನ ಬಿಜೆಪಿ ಸುರುಕಾದ್ ಪ್ರದೀಪ್ ಬರ್ಬೋದ ಪಾಲಡ್ಕ ಅಂಡ್ ಅವರ ಟೀಮ್ ದಕ್ಲೆ ಕೂಡ ನಿಕುಲು ಮಾತೆರ್ಲ ಜೋರಾಯಿನ ತಾಟೆ ಕೊರ್ದು ಕೂಡ ಶುಭಾಶಯ ಸಲ್ಲಿಕೆ ಮಲ್ಪೊಡು. ಪ್ರದೀಪ್ ಬರ್ಬೋದ ಪಾಲಡ್ಕ ದುಬೈಡ್ ನಾಟಕ ಕ್ಷೇತ್ರ ಅಂಚನೆ ಸಾಹಿತ್ಯ ಕ್ಷೇತ್ರ ಕೊಂಕಣಿ ಮೂವಿಲ ಮಂತ್ರಿಗಳು ಇತ್ತೆ ತುಳು ಚಿತ್ರನು ನಿರ್ದೇಶನ ಮಂದಿರ ನಿರ್ಮಾಣ ಮಂದಿರ ಚಿತ್ರಕಥೆ ಸಾಹಿತ್ಯ ಆರೆ ಬರೆದರು. ತುಳು ಚಿತ್ರರಂಗದ ಮಾತ್ರ ದಿಗ್ಗಜರು ಐತ ಒಟ್ಟಿಗೆ ಕೊಂಕಣಿ ಚಿತ್ರರಂಗದ ದಿಗ್ಗಜರನ್ನು ಪಾಡೋ ಸಿನಿಮಾ ಮಂದಿರು. ನೆತ್ತ ಪ್ರೀಮಿಯರ್ ಶೋದ ಉದಿಪಾನದ ಲೇಸಿದ ಬೈದಿನ ಶ್ರೀ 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 ಈಟ ಈಶ ವಿಠಲದಾಸ ಸ್ವಾಮೀಜಿ ಕ್ಷೇತ್ರ ಕೇವಲ ಅರೆಗೆ ಪ್ರೀತಿಪೂರ್ವಕವಾದ ಭಕ್ತಿಪೂರ್ವಕವಾದ ಲೇಸಿನ ಎದುಕೊಂಡು ದಯಮಾಡಿ ಮಿತ್ತ ಗೋಲ್ಪಂಡೆ ಅಂಚನೆ ನಮ್ಮೊಟ್ಟಿಗೂ ಚಿತ್ರ ನಿರ್ದೇಶಕರು ಅಂಚನೆ ನಿರ್ಮಾಪಕರಾಗಿನ ಶ್ರೀಮಾನ್ ಪ್ರಕಾಶ್ ಪಾಂಡೇಶ್ವರ ಅವರು ದಯಮಂತಲ್ ಉದಿಪಾನ ಲೇಸದ ಚಾವಡಿ ಗರೆಗಳ ಮೋಟಿ ಎತ್ಕೊಂಡಿಲ್ಲ. ದೈಜು ವರ್ಲ್ಡ್ ಸಮೂಹ ಸಂಸ್ಥೆದ ಸಂಸ್ಥಾಪಕರು ಐತ ಒಟ್ಟಿಗೆ ಈ ಫಿಲ್ಮ್ ಆಕ್ಟ್ ಮಲ್ದಿನಾರು ಶ್ರೀಮಾನ್ ವಾಲ್ಟರ್ ನಂದಳಿಕೆ ಈ ಲೇಸು ದಯಮಂತಲ್ ಮಿತ್ತ ಚಾವಡಿ ಅವರು ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ವೈದ್ಯರು ಇನ್ನಿತ ಲೇಸಡು ನಮ್ಮೊಟ್ಟಿಗೂ ಜೋಸೆಫ್ ಕ್ರಾಸ್ತಾ ಸಂಸ್ಥಾಪಕರು ಸ್ನೇಹಾಲಯ ಸಂಸ್ಥೆ ಸರ್ದೈಮಂತು ಬೀರೋಡು ಮಿತ್ತ ಚಾವಡಿ ಗೋಲ್ಪಂಡ ಕೆಲವೊಂದಲೆ ಮೆಲ್ವಿನ್ ಎಲ್ಪಿಲ್ ಕಾರ್ಯಕಾರಿ ನಿರ್ಮಾಪಕರು ಅಂಚನೆ ಚಿತ್ರದ ಸಂಪೂರ್ಣ ಜವಾಬ್ದಾರಿನ ವಹಿಸಿದ್ದರು. ಮೊಹಮ್ಮದ್ ಇಕ್ಬಾಲ್ ನಮ್ಮ ಕರಾವಳಿ ಸಂಗೀತ ಕಲಾವಿದರ ಒಕ್ಕೂಟದ ಮಾಜಿ ಅಧ್ಯಕ್ಷರು ದಯಮಾಡಿ ಬರಡು. ಇಂಜಿನಿಯರ್ ಪ್ರದೀಪ್ ಗುರುಗೋಸ್ಕರ್ ಈಗ ಮಿತ್ತ ಚಾವಡಿ ಗೋಲ್ಪಂಡ ಕೆಲವೊಂದಲೆ ಲ್ಯಾನ್ಸಿ ಡಿಸೋಜಾ ಸಹ ನಿರ್ಮಾಪಕರು ಈ ಚಿತ್ರದ ಮಿತ್ತ ಚಾವಡಿಗೆ ಜೈನಿ ಡಿಸೋಜಾ ಅಂಚನೆ ಪ್ರಶಾಂತ್ ಫೆರಾವು ಚಿತ್ರದ ಸಹ ನಿರ್ಮಾಪಕರು ದಯಮಂತದ ಮಿತ್ತ ಚಾವಡಿಗೆ ಗೋಲ್ಪಂಡ ಕೇಳೋದಿಲ್ಲ. ತೆನ್ಕಾಯಿ ರಾಮೇಶ್ವರದ ಬಡಕಾಯಿ ಅಂಕೋಲ ಮುಟ್ಟ ಇತ್ತಿನ ನಮ್ಮ ತುಳುನಾಡು, ತೆನ್ಕಾಯಿ ರಾಮೇಶ್ವರದ ಬಡಕಾಯಿ ಅಂಕೋಲ ಮುಟ್ಟ ಇತ್ತಿನ ನಮ್ಮ ತುಳುನಾಡು ಪದ್ಯದ ತುತ್ತೈಕ ಮಂತೊಂದು ತೆಂತೊಂದು ನಂತೊಂದು ಇಪ್ಪು ಪೊರ್ತು ನಾಗರೆಡೆ ಸರ್ಪದಿಂದ ಪಂಚವರ್ಣದ ಮಣ್ಣು ಪರಶುರಾಮ ಕೀರ್ತಿ ನಮ್ಮ ತುಳುನಾಡು ಬಂದಿದೆ. ಇಂಚಿನ ತುಳುನಾಡು ಈ ಸೋಡಾ ಶರ್ಬತ್ತದ ಪ್ರೀಮಿಯರ್ ಶೋ ಉದಿಪಾನ ಆವೊಂದುಂಡು. ದಯಮಂತದ ಮಿತ್ತ ಚಾವಡಿ ಡಿಪ್ಪುನ ಸ್ವಾಮೀಜಿ ಐತೊಟ್ಟಿಗೆ ವೈದ್ಯನ ಮಾತ ಬಿನ್ನೆಲ್ಲ ಈ ಒಂದು ಉದಿಪಾನದ ಲೇಸನ್ನು ನೆರವೇರಿಸೋದು ಪಂದ್ಯಾನ ಏನಂದ್ರೆ ಅಂಚನೆ ಈತ ಲೇಸಿಗೆ ಬೈದಿನ ಮಾಧ್ಯಮ ಅಂಚನೆ ಪತ್ರಿಕಾ ರಂಗದ ಮಾತ ಬಿನ್ನೆರೆಲ್ಲ ಇನ್ನಿತ ಲೇಸಿಗೆ ಮೋಕೆ ಎತ್ಕೊಳ್ಳಲ್ಲ. ಅಂಚನೆ ಪ್ರದೀಪ್ ಬರ್ಬೋದ್ ಅವರ ಸ್ನೇಹಿತರು ಅವರ ಬಂಧು ಮಿತ್ರರು ಏನು ಮಾತ ಬೈದಿರ ಅರೆಲ್ಲ ಇನ್ನಿತ ಲೇಸಿಗೆ ನಾವು ಮಾತಿಲ್ಲ. ಪಿಬಿಬಿ ತಂಡದ ಪರವಾದ ಮೋಕೆದ ಸ್ವಾಗತ ಕೊಡೋದು ಮಿತ್ತ ಚಾವಡಿ ಈ ಲೇಸನ ಉದಿಪಾನ ಮಾಡ್ಕೊಡೋ ಪಂಡರು ಸ್ವಾಮೀಜಿ ಅಂಚನೆ ಮಿತ್ತ ಚಾವಡಿ ಪರ ಮಾತ ಬಿನ್ನೆರ ನಕಲೆಂದು ರಿಕ್ವೆಸ್ಟ್ ಮಾಡ್ಕೊಂಡು. असतोमा सत्कमय तमसोमा ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ ಓಂ ಶಾಂತಿ ಓಂ ಶಾಂತಿ. ಈ ಗೊತ್ತಾಯಿನ ಈ ತೊಡರು ಒಂಜಿ ಬೋದು ನೂದಾದು ನೂದು ಸಾರಾದು ನಮ್ಮ ಮನಸ್ಸು ಲಿಪ್ಪಿ ಅಜ್ಞಾನ ಪನ್ಪಿ ಅಂಧಕಾರನ ದೂರ ಮಲ್ಪಡು ಸೋಡಾ ಶರ್ಬತ್ ಈ ಒಂಜಿ ಚಿತ್ರಗೆ ಎಡ್ಡೆ ಯಶಸ್ಸು ತಿಕ್ಕಡು ಪನ್ಪಿನ ಪ್ರಾರ್ಥನೆಯನ್ನು ದೈವ ದೇವರನ್ನ ತುಂಬು ದೀವೊಂದು ಮಿತ್ತ ಚಾವಡಿಗಳು ಉದಿಪಾನ ಮಂತ್ರದ ಈ ಒಂಜಿ ಲೇಸನ್ನ ಉದ್ಘಾಟನೆ ಮಲ್ತೊಂದುಲ್ಲೆರ್. ಎಲ್ಲೆರ್ದು ಬೊಕ್ಕ ಕರಾವಳಿದ ವಿವಿಧ ಥಿಯೇಟರ್ಗಳು ನಲ್ಪ ಶೋ ಪ್ರತಿದಿನ ಐರಂಡು ಎಡ್ಡೆ ಯಶಸ್ಸು ಈ ಚಿತ್ರಕ್ಕೆ ತಿಕ್ಕಡು ಬಂದಿನ ಪ್ರಾರ್ಥನೆ ಬೊಕಲ ಯುದ್ಧ ಚಾವಡಿ ಮತ್ತೊಂದು. ಮಗುವಿಗೆ ತಾಯಿಯ ಆಸರೆ, ವಿದ್ಯೆಗೆ ಗುರುವಿನ ಆಸರೆ. ಮಗುವಿಗೆ ತಾಯಿಯ ಆಸರೆ, ವಿದ್ಯೆಗೆ ಗುರುವಿನ ಆಸರೆ, ಬೆಳಕಿಗೆ ಸೂರ್ಯನ ಆಸರೆ, ನೆರಳಿಗೆ ಮರದ ಆಸರೆ. ಪ್ರದೀಪ್ ಬರ್ಬೋಸ್ ಅಂಡ್ ಅವರ ಟೀಮಿಗೆ ನಿಮ್ಮ ಕೈ ಚಪ್ಪಾಳೆ ಆಸರೆ. ಲೀಡರ್ಶಿಪ್ ಅವರ ಕೈಗಿನ ಮಾತುಗಳನ್ನು ಜೋರಾಗಿ ಕೈತಾಟದ ಮೂಲಕ ನನ್ನ ತಂಡದ ಕೈಗೆ ಬೊಕರೆಗಳು ಶುಭಾಶಯನ್ನು ಕೋರಲು ಮಿತ್ರ ಚಾವಡಿ ಪ್ರದರ್ಶನ ಶ್ರೀ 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 ಈಶಾ ವಿಠಲದಾಸ ಸ್ವಾಮೀಜಿ ಶುಭಾಶಯನು. ಅಂಚನೆ ಈ ಒಂದು ಪೊರ್ತುಡು ನಮಕ್ ಮಾತಿನ ಆಶೀರ್ವಚನ ಕೊಡುವಂತೆ ಅಂತ ಅನ್ನೋದು. ಪಾತಿರ್ನ ಪೊರ್ತ ಷೋಡಶ ಈ ಮೂವಿ ಎಂತೆಲ್ಲ ಊರ್ದ ಪಾಲಕರ ಪ್ರದೀಪ್ ಮಲ್ದೇರ್ ಎಂಕ್ ವಾಲ್ಟರ್ ಮಂಗಲಿಕ್ಕೆ ಪರಿಚಯ ಮಾಡಿದೆ. ಈ ಮೂವಿ ಮಸ್ತ್ ಯಶಸ್ವಿ ಅವಳು ಆ ಕೈಟ್ ದೇವರು ನನಾತ್ ಎಡ್ಡೆ ಕೆಲಸ ಮನ್ಪುಲೆಕ್ಕ ಅವಳ ಪ್ರಪ್ರಥಮ. ಇನಿ ಇನಿ ಒಂಜಿ ಈ ಮೂವಿದ ಮೂಲಕ ಬಹುಶಃ ತುಳು ಮೂವಿ ಅಥವಾ ತುಳು ನಾಟಕಲು ನಮಕ್ ಮಸ್ತ್ ಒಂಜಿ ಫೇಮಸ್ ಆತನ ದಾಯಕ್ ಪಣ್ಣಾಗ ನಮ್ಮ ತಮಾಷೆ ತೆರಿಪಾಗಿ ಜನಕ್ಲೇನು ಒಂಜಿ ಮಂದಿನ ಚಿತ್ರ ನಾವು ನಮ್ಮ ದುಃಖದ ಕಾಲವು. ಆಂಡ ಇನಿ ನಮ್ಮ ಕೊರೋನಾದ ಕಾಲಘಟ್ಟೋಡುಲ್ಲ ಇನಿ ಇಡೀ ಚಿತ್ರರಂಗ, ತುಳು ನಾಟಕದಗಳು ಪೂರ ಇನಿ ತೆಲ್ಪಾವನ ನಮ್ಮನ್ನು ತೆಲ್ಪಾವನ ಮನಸ್ಸು ಇನಿ ಬುಲಿತೊಂದುಲ್ಲೇರ. ಅವು ಬಾರಿ ಬೇಜಾರದ ವಿಷಯ. ಮಸ್ತ್ ಕಷ್ಟಡುಲ್ಲೇರ. ಅದು ಎಷ್ಟೋ ಜನ ಉಪ್ಪೇರು ಅಂಚಾದ ನೆಕ್ ಸರಕಾರ ಅತ್ತನೆ ಜನ ಪೂರ ಸ್ಪಂದನ ಕೊರಡು ಒಂಜಿ ಜನಕ್ಲೇನು ನನಾತ್ ತೆಲ್ಪಾವನ ಪ್ರಯತ್ನ ಮನ್ಪಾಡು. ಏನು ಏಪಲ ನಿಗನೊಟ್ಟು ಈ ಕಾರ್ಯಕ್ರಮ ಈ ನಿಗನೊಟ್ಟು ಉಲ್ಲೆ. ಏನು ಪ್ರದೀಪ್ತ ಬಂತಿದ್ದ ಬನ ನನಾತ್ ದುಂಕೊನಲೆ. ಒಟ್ಟಾರೆ ಒಕ್ಕಡೆ ಒಂಜಾತ್ ಕೇವಲ ಎಂಟರ್ಟೈನ್ಮೆಂಟ್ ಮಾತ್ರ ಆತ್, ಸಮಾಜಕ್ಕೆ ಒಂದು ಮೆಸೇಜ್ ಇಪ್ಪಾಡು, ಒಂದು ಎಡ್ಡೆ ಮೆಸೇಜ್ ಇತ್ತದು. ನಮ್ಮನ ಸಂಸ್ಕೃತಿ ಒರಿತು ಬತ್ತುನಂಚಿತ್ತಿನ ಮಲ್ಲ ಬೇಲೆ ಮನ್ಪಾಡು. ಈ ತುಳುಕು ಇನಿ ಬಹುಶಃ ನಮ್ಮನ ಈ ತುಳುಕು ಮಲ್ಲ ಕಾಣಿಕೆ ತಿಕ್ಕುದು ನಾನು ನನ್ನ ಒಂಜಿ ತುಳು ಪಿಕ್ಚರ್ ಬೊಕ್ಕ ತುಳು ನಾಟಕ. ಅವು ನಮ್ಮ ತುಳುಕು ಬಾರಿ ಮುಖ್ಯ. ನಾನು ಏಪಲ ಪನೊಂದು ನಮ್ಮ ತುಳುನಾಡು ಬದುಕುನ ಮುಖ್ಯ ಅತ್ತು, ನಮ್ಮ ತುಳು ಪಾತೆರ್ನಲ ಮುಖ್ಯ ಅತ್ತು, ನಮ್ಮ ತುಳುಕಾದ ಬದುಕೋಡು ಪನ್ಪಿನ ಪಾತೆರ. ನಮ್ಮ ಮಾತೆರ್ಲ ತುಳುಕಾದ ಬದುಕೋಡು ಪನ್ಪಿನ ಪಾತೆರ ಪಂದ್ ಇನಿ ಬಹುಶಃ ವಾಲ್ಟರ್ ನಂದಳಿಕೆಲ್ಲ ಆರ್ಲ ಬಹುಶಃ ಕೊರೋನಾದ ಟೈಮ್ ಮಸ್ತ್ ತೆಲಿಪಾದು ಒಂದು ಮಸ್ತ್ ಒಂಜಿ ಆನಂದ ಬೋಡಾದ ಬರ್ತದೆ. ಮಸ್ತ್ ತೆಲ್ಪಾದ ಇಂಚನೆ ಮಾತೆರ್ಲ ಒಂಜಿ ಇಂಚಿತನೆ ಮಾತೆರ ತೆಲ್ಪಾವನ ಕೆಲಸ ಮನ್ಪ್ಲೆ ಮಾಡದೆ. ಪ್ರಕಾಶ್ ಮಸ್ತ್ ಎಂಕ್ ಮಾತೆರ್ನ ಮಾತೆರ್ನ ಪರಿಚಯ ಇದ್ದಿ. ಮೊನ್ನೆ ಹೊಸ ಹೊಸ ಮೋನಿಲ್ಲ ಮಸ್ತ್ ಜನ ಮೀಡಿಯಾದ ಮಾತೆರ್ಲ ಮಾತೆರೆಗಳ ಎಡ್ಡೆ ಆವಡ್. ಈ ಕೊರೋನಾದ ಟೈಮ್ ಮಾತೆರ್ಲ ಒಂಜಿ ದೇವೆರ್ ಮಾತೆರ್ಲ ಅನುಗ್ರಹ ಮಾತೆರ್ಲ ಅನವರ ಮಾತೆರ್ಲ ತೆಲಿಕೆ ಬರ್ಪಿನ ಆವಡ್ ಮಾತೆರ್ಲ ಪಾತೆರ. ಕೃಷ್ಣ ಕೃಷ್ಣ. ಲೇಸಡ್ ಪಾಲು ಪಡೆದು ಆಶೀರ್ವಚನ ಕೊರಲಿಸಿದ ಕೆ ಆರ್ ಸ್ವಾಮೀಜಿಗೆ ಪ್ರದೀಪ್ ಬರ್ಬೋಸ್ ಅವರು ತಂಡದ ಪರವಾಗಿ ಸೊಲ್ಮೆಸುಂದಾಗಿ ಬಂದದ್ದು. ಪ್ರದೀಪ್ ಬರ್ಬೋಸ್ ಅವರು ದುಬೈ ಇತ್ತೊಂದುಲ ಈ ಒಂದು ಸಿನಿಮಾ ಬಂದಿದೆ. ರಜೆಟ್ ಬರ್ತಿನ ಟೈಮ್ ಬಳಕೆ ಮಲ್ತೊಂದು ಮೂಡಬಿದ್ರೆ ಈ ಮಾತ ಪರಿಸರದ ಶೂಟಿಂಗ್ ಬಂದಿರು. ಅಲ್ಪ ದುಬೈಡ್ ನಾಟಕ ಇಪ್ಪು ಅಂಚನೆ ಸಾಹಿತ್ಯ ರಚನೆಗಳ ಆರು ಬೇಲೆ ಮಲ್ದಿನಾರು. ಐತ ಒಟ್ಟಿಗೆ ಏಕ ಅಸ್ಲರ್ ಏಕ ಮಂದಿರಂಚಿನ ಒಂಜಿ ಕೊಂಕಣಿ ಮೂವಿಲ್ಲ ಮಲ್ದಿನಂಚಿನ ಅನುಭವ. ತುಳು ಟರ್ನ ಒಂಜಿ ಹೊಸ ಪ್ರಯತ್ನ ಸೋಡಾ ಶರ್ಬತ್. ಅರೆಗೆ ಆಶೀರ್ವಾದ ಇಪ್ಪಡು ಬರೋದು. ಈ ಪೊರ್ತುಡು ಒಂಜಿ ರಟ್ಟು ಪಾತ್ರ ಪ್ರದೀಪ್ ಬರ್ಬೋದಾರೆ. ಮಾತರಿಗಳ ನಮಸ್ಕಾರ. ಸೋಡಾ ಶರ್ಬತ್ ಕರಿನ 10 ತಿಂಗಳು ತಯಾರು ಮಲ್ದಿನ ಒಂದು ಸೋಡಾ ಶರ್ಬತ್ ನೆಟ್ ನಿಕುಲು ಪಾಕ ಬಂಗವೈದ. ಇನಿ ಅವು ತಯಾರಾತು ನಿಂಗ್ಲ ಸೋಡಾ ಶರ್ಬತ್ ಅವೆನ್ ನಿಕುಲು ತೂವರೆ ಬೈದರು. ಈ ಉದ್ಘಾಟನೆ ಲೇಸಿಗೆ ಬೈದಿನ ಎಂಕುಲ ಆಸೆಗ್ ಎಂಕುಲ ಒತ್ತಾಸೆಗ್ ಬೈದಿನ ಸ್ವಾಮೀಜಿ, ಎಂಕುಲ ಊರುದಾರು ಹೇಮಾರು ಶ್ರೀ ವಿಠಲದಾಸ ಸ್ವಾಮೀಜಿ ಇದಕ್ಕೆ ಧನ್ಯವಾದ. ಅಂಚನೆ ಈ ಎಲ್ಲ ಮೂವಿಗೆ ನಾನು ಮಾತ ಮೂವಿ ರಿಲೀಸ್ ಆನಾಗ ತಗೊಂಡಿಪ್ಪೆ. ಅವು ಐತೆ ಏನು ಆರ್ಟಿಸ್ಟ್ ಇಪ್ಪುನಂದಿಜ್ಜಿ. ಅವು ರಿಲೀಸ್ ಒಂಜಿ ಜನ ಇಜ್ಜಿಂದಾಂಡ ಅವು ನಡನ ರಿಲೀಸ್ ಸರಿಯಾದ ನಿಂತೋದಿಲ್ಲ. ಅಂಚ ಎನ್ನ ರಿಲೀಸ್ ಆ ಜನ ಬರೋಡೊಂದು ಪನ್ಪುನೆಗೋಸ್ಕರ ಯಾನು ಬಾರಿ ಮೋಕೆದ ಇದ್ದಂಜಿ ವಾಲ್ಟರ್ ನನ್ನಲಿಕ್ಕೆ ಮುಖಾಂತರ ಪ್ರಕಾಶ್ ಪಾಂಡೇಶ್ವರ ಸರ್ ಲೆತ್ತಿತ್ತೆ. ಆರೆಲ್ಲ ಮೂವಿಗೆ ಬೈದೇರೆ. ಪ್ರಕಾಶ್ ಪಾಂಡೇಶ್ವರ ಸರ್, ಧನ್ಯವಾದಗಳು. ಇಂಜನೆ ನನ್ನ ದೋಸ್ತಿ ನನ್ನ ಎಡವೈದ ಇಂಚಿನ ಈ ಕಲೆತ ವಿಷಯ ಅವರು ಅವರು ವಿಷಯ ಇಂಚಿನ ಕೇಂದ್ರ ಇಂಚಿನ ತುರುಕು ಕೇಂದ್ರ ನನ್ನ ದೋಸ್ತಿ ವಾಲ್ಟರ್ ನಂದಳಿಗೆ ಅಂಚಿನ ಆ ಮೂರ್ತ ಅವರು ಮೂವಿ ರಿಲೀಸ್ ಶೂಟಿಂಗ್ ಆಪುನ ಟೈಮ್ ಉಂಡ್ಲ ಇನಿ ಮುಟ್ಟಲ್ಲ ಎನ್ನೊಟ್ಟಿಗೆ ಉಳ್ಳೇರು, ಎನ್ನೊಟ್ಟಿಗೆ ಬೇರೆ ಆದಂತಿದ್ದೇರು. ವಾಲ್ಟರ್ ನಂದಳಿಗೆ ಇದೆಲ್ಲ ಧನ್ಯವಾದ. ಎಂಕುಲ ಉದ್ಘಾಟನೆದ ಈ ಲೇಸಿಗೊಂಜಿ ಎಂಕ್ಲೆಗೊಂಜಿ ಸಾಯಿಬೆರ್ ಮುಸ್ಲಿಂ ಬಾಂಧವರು ಗೋಡಿತ್ತು ಎಂಕ್ಲೆ. ಐಕ್ ಎಂಕ್ ಫಸ್ಟ್ ಗೊತ್ತಾಯ ಒಂಜಿ ಅವು ಪ್ರತಿಭೆ ಇತ್ತಿನ ಜನ ಬೋಡು ಬಂದಾಗ ಅವುಲ ಯಾನ್ ವರ್ಡನ್ಲಿಗೆನೇ ಒಂಜಿ ಅಡ್ವೈಸ್ ಗೆತ್ತೊಂದು ಎಂಕ್ಲ ಇಕ್ಬಾಲ್ ಸರ್ ಮೀಟ್ ಆದ್ ಅರೆಗ್ಲಲ್ಲ ಇದ್ದೆ. ಇಕ್ಬಾಲ್ ಸರ್, ಇದೆಗ್ಲ ಧನ್ಯವಾದ. ಮಾತ ಬಿನ್ನರೆ ಅಂಚನೆ ಎಂಗ್ಲ ಜೋಸೆಫ್ ರಾಸ್ತ ಬರುಂದಿದೆ, ನ್ಯಾಯಾಲಯದ ಫೌಂಡರ್ ಆರ್ಲ. ಈ ಕೋಡೆ ಯಾನ್ ಲೆತ್ತಿನಲ್ಲ ಇನ್ಯಾರು ಇನ್ಯಾರು ಬೈದರೆ ಸಂಬಂಧ. ಜೋಸೆಫ್ ರಾಸ್ತ ಸರ್, ಇದೆಗ್ಲ ಧನ್ಯವಾದ. ಇನ್ನು ಈ ತಂಡ ಎಂಕ್ಲ ಮೂವಿದ ಕಥೆ ನಾನು ಪಡೋದು ಮಿತ್ತೆ ಎಂಕ್ಲ ಟೆಕ್ನಿಕಲ್ ಟೀಮ್ದ ಬಗ್ಗೆ. ಆಂಡ ಎಂಕ್ಲ ಸಮಯದ ಅಭಾವ ಇತ್ತಿನ ಮಾತ್ರ ಎರಡೇ ಮಾತ್ರ. ಎಂಕುಲ ಈ ಮೂವಿ ತಯಾರಾಡೋದ್ರಿಂದ ನಾನು ಪ್ರೊಡ್ಯೂಸರ್ ಅಂತ ಪನ್ಪರ್. ಆಂಡ ಎನ್ನೊಟ್ಟಿಗೆ ಕೋ ಪ್ರೊಡ್ಯೂಸರ್ ಆದ ನಾಲ್ ಜನ ಇದ್ದೇನೆ. ಅವು ಈ ನ್ಯಾನ್ಸಿ ಡಿಸೋಜ್, ಡೈನಿ ಡಿಸೋಜ್, ಅಂಚನೆ ಪ್ರಶಾಂತ್ ಸರ್, ಬೊಕ್ಕ ಎನ್ನ ದೋಸ್ತಿ ದುಬೈಡ್ ಹೋಗಿದ್ದಾರೆ, ಆರೆ ಬರ್ರೆ ಆಯ್ತು. ಅಕಲ್ ಅಕಲ್ ನಾಲ್ ಜನ ಇದ್ದೀನಿ. ಈ ಪ್ರೊಡಕ್ಷನ್ ಬಗ್ಗೆ ಉಂದವರೆ ಆತಂದು ಅಖಿಲೇಗೆ ಈ ಸಂದರ್ಭದಲ್ಲಿ ನಾನು ಧನ್ಯವಾದ ಬಂತೆ. ಧನ್ಯವಾದ ನಿಖಿಲೇಗೆ ಗೊತ್ತಿದೆ. ಅಂಚನೆ ಈ ಚಿತ್ರ ತಯಾರಾಡೋಣ ಐಕೊಂಜಿ ಎನ್ನ ಎನ್ನ ಬೇರೆ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದ ಎನ್ನ ದೋಸ್ತಿ ಮೆಲ್ವಿನ್ ಎಲ್ಪೆಲ್ ಇತ್ತೆ ಇತ್ತೆ. ಹಾಂ, ಮೆಲ್ವಿನ್ ಎಲ್ಪೆಲ್, ಮೆಲ್ವಿನ್ ಎಲ್ಪೆಲ್ ಮೇರ್ ಕೂಡ ಜವಾಬ್ದಾರಿ ವಹಿಸಿದ್ದಾರೆ. ಅರೆಗ್ಲ ಈ ಸಂದರ್ಭದಲ್ಲಿ ನಾನು ಧನ್ಯವಾದ ಬಂತೆ. ಮೆಲ್ವಿನ್ ಎಲ್ಪೆಲ್ ತೂವಲ್ಲಿ ಆರ್ನ ಈ ಚಿತ್ರ ನಿರ್ದೇಶಕಕ್ಕೆ. ಈ ಚಿತ್ರದ ಅನ್ನ ಮಾಮಲ್ಲ ಪಾತ್ರ ಉಂಟು. ಅಂಚನೆ ಈ ಚಿತ್ರ ಕ್ಯಾಮರಾ ಕ್ಯಾಮರಾ ನಮ್ಮ ಸಂತೋಷ್, ಬಳಿ ಸಂತೋಷ್ ಇದರ ಮೂಲಕ ಇದ್ದಾರೆ. ಈ ಇದನ್ನೆಲ್ಲ ಸೋಡ ಶರ್ಬತ್ತಲ್ಲಿ ಕ್ಯಾಮರಾ ಸಂತೋಷ್ ಅವರಿಗೆಲ್ಲ ಧನ್ಯವಾದ. ಈ ಎಲ್ಲ ಪ್ರೋಗ್ರಾಮ್ ಈ ಲೇಸಿಗೆ ನಮ್ಮನ್ನ ನಟೆ, ಕಾಮಿಡಿ ನಟೆ ಮಾತಿನಲ್ಲಿ ಲೆಕ್ಕಿತ್ತ ಅಗಲ ಇಂತ ಶೂಟಿಂಗ್ ಇತ್ತಿನ ಹತ್ರ ಇಂತ ನಾಲ್ಕು ಬರ್ಪರ ಆಗಿ ಅಗಲೆ ಬರ್ರ ಆಗಿ ಇತ್ತಿನ ಶೂಟಿಂಗ್ ಆವೊಂದುಂಡು. ಅಗಲ ಕರ್ಫ್ಯೂ ಇತ್ತಿನ ಹತ್ರ ಶೂಟಿಂಗ್ ಅಗಲಂತೆ ಡಿಲೇ ಆಗ್ತದೆ. ಅದಕ್ಕೋಸ್ಕರ ಅಗಲು ಬರ್ರ ಆಗ್ತದೆ. ಅಖಿಲ ಅಖಿಲೇಂದ್ರ ಧನ್ಯವಾದ ಬಂತೆ. ಈಗ ನಾವು ವಿಜಯ್ ಕುಮಾರ್ ಕೊಡಿಯಲ್ಲಿ ಸರ್ ಅರೆಗ್ಲ ಫೋನ್ ಮಾಡಿದ್ದೆ. ಕಾರ್ತಿಕ್ ಸರ್, ಅರವಿಂದ್ ಬೋಳರು, ಅಂಚನೆ ಭೋಜರಾಜ್ ವಾಮಂಜು ಆಂಡಲ ಎಂಕುಲ ಕಾಮಿಡಿ ನಟ ಉಮೇಶ್ ಮೀಜಾನ್ ಬೈದರು. ಆ ಉಮೇಶ್ ಮೀಜಾನ್ ಓದಿದ್ದಲ್ಲ. ಇಲ್ಲ. ದುಬೈ ದುಬೈ. ಈಗ ಸಮಯದ ಅಭಾವ ಇತ್ತು ನಡೆದ ಎಂಕ್. ಅಪುರದ ಮಾರೆ రెండు ಕಾರ್ಡು ಪೂಜೆ ಕಾರ್ಡು ಅಲ್ಲ ಈಗ ಕೂಡ ಇದು. ಅಂಚನೆ ಎತ್ತ ಚಿತ್ರದ ನಟೆ, ನಾಯಕ ನಟೆ ಹರ್ಷಿತ್. ಎಲ್ಲ ಹೊಸ ನಾಯಕ ನಟೆ. ನಾನು ತುಂಬ ಮಸ್ತ್ ಪಿಕ್ಚರ್ ತೋರಿ ನಾನು ಈ ಈ ಈ ಸುರೂತ ಪಿಕ್ಚರ್ ಅಂತ ಬಂದರೆ ಖುಷಿ ಆಗ್ಬೋದು. ನನ್ನ ತುಂಬದ ಪಿಕ್ಚರ್ ಈಗ ಬರಲಿ ಎಕ್ಲನೆ ಹೀರೋ ಮಾತು ಪಿಕ್ಚರ್ ರೈಸಂದು ಆರೆಗ್ಲ ಈ ಸಂದರ್ಭ ಶುಭಾಶಯ ಧನ್ಯವಾದ ಬಂತೆ. ಸೇರಿದಿನ ಮಾತಾ ಬಿನ್ನೆರಿಗೆ, ನಿಖಲು ಎಂಕ್ಲ ಪ್ರೀತಿನ ಮಾತಾ ಮಾಧ್ಯಮ ಮಿತ್ರೇ, ನಿಖಲು ಎಂಕ್ಲ ತುಳು ಭಾಷೆಗೆ ಸಪೋರ್ಟ್ ಮಾಡ್తున్న ಉದ್ದೇಶದಿಂದ ಎಂಕ್ಲ ಮೂವಿನ ಸಪೋರ್ಟ್ ಮಾಡ್ತಾರೆ ಬೈದಾರೆ. ನಿಖಲೆ ಮಾತೇ ಇಲ್ಲ, ಒಂದೇ ಪಾತ್ರ. ಧನ್ಯವಾದ ಅರ್ಪಣೆ ಮಲ್ಪೆ. ಸೇರಿದಿನ ಮಾತ ಬಿನ್ನೆರಿಗೆ, ಎಂಕ್ಲ ನನ್ನ ಅಪ್ಪ ಅಮ್ಮ, ಮಮ್ಮಿ ಡ್ಯಾಡಿ ಬೈದ ಎನ್ನ ಕುಟುಂಬದ ಮಾತರೆಗ್ಲ ಈ ಸಂದರ್ಭದ ಧನ್ಯವಾದ ಬಂದು ಎನ್ನ ಪಾತ್ರವನ್ನು ಮುಗಿಪಾವೆ. ಒಂದು ವೇಳೆ ನಾನು ಎನ್ನ ಪುದರ್ ಉರ್ದು ಬೋಂಡ ಏನಾದ್ರು ಮಾಫ್ ಮಾಡ್ತಲೆ. ಪಿಕ್ಚರ್ದ ಬಗ್ಗೆ ಅಂತ ಬಂತೀವಿ. ನಿಖಲು ಪಿಕ್ಚರ್ನ ತೂಡು, ನಿಖಲು ಶುಭಾರೈಸೋಡು. ನೆಕ್ಸ್ಟ್ ದಾದ ಎಡ್ಡೆಂಡು ನನಗೆ ತೊಂದರೆ ಆಲೋಚನೆ ಬಂದೆ ಜೋರು ಮಲ್ಪಡೆ. Thank you. Okay, already late ಆಗ್ತದೆ. ನನ್ನ ಸೋಡ ಸ್ವಲ್ಪ ಚೌಲಿ ಹಾಕೊಂಡು ಅಂಚೆ ಬೈಕಿಂದ ಬೀಗರಿಗೆ ಮಾತಾಡಿಲ್ಲ. ಒಂಜಿ ಸ್ಮರಣಿಕೆನ ಪ್ರತಿ ತೋಡು ರಿಕ್ವೆಸ್ಟ್ ಮಾಡ್ತಿದ್ದಿಲ್ಲ. ಈತ ಲೇಸರು ಪಾಲ್ಪಡೆಯಲು ನಮ್ಮ ಮಾತು ಬೊಕ್ಕದ ಒಂದೇ ಪಾತ್ರದ ಸೊಲ್ಮೆಸಿದ ಮತ್ತೊಂದು ಅಕ್ಲೆಗ್ ಏನಿತ ಲೇಸಿಲು ಪಾಲ್ಪಡೆಯಲ ಒಂದು ಎಲ್ಲಿಯ ನೆನಪುದ ಕಾಣಿಕೆ. ಅಂಚನೆ ಮಾಧ್ಯಮ ಬೊಕ್ಕ ಪತ್ರಿಕೆಗಳ ಮಾತಾ ಸ್ನೇಹಿತರಿಗೆ ಬೊಕ್ಕದ ಏನಿತ ಲೇಸರು ಪಾಲ್ಪಡೆಯಲು ಧನ್ಯವಾದ ಬಂದಿಲ್ಲ. ದಯಮಾಡಿ ಮಾತಿರಲ್ಲ ಸೋಡ ಶರ್ಬತ್ತು ಪರ್ಲೆ ಪರ್ದೆ ಎಲ್ಲ ಪೋದು ಮಾತಿರಲ್ಲ. ಸೋಡ ಶರ್ಬತ್ತದ ಟೇಸ್ಟ್ ಎಂತ ಉಂಡು ಪನ್ನೆ. ಇವಾಗ ಒಂಜಿ ತಾರೀಕಿಗೆ ಮಾತಿರಲ್ಲ ಕಾಮಿಡಿದ ಹ್ಯಾಂಗ್ ಓವರ್ ಅಂತಂದ್ರೆ ಸೋಡ ಶರಬತ್ ಬತ್ತ ತೂಲೆ. ಒನ್ಸ್ ಅಗೇನ್ ಬೈದಿನ ಮಾತಿರಕ್ಕೆ ಒಂಜಿ ಪಾತ್ರದ ಸಮಯ ಸಮಯ ಮಾಡ್ತದಲ್ಲ. ಧನ್ಯವಾದಗಳು. Thank you very much to India. Thank you so much. Thank you. Joseph sir, Joseph sir. ಏಮಂತದ್ದು ಬೈದಿನ ಮಾತಿರಲ್ಲ ಥಿಯೇಟರ್ಗೆ ಪೋಡು ಪಡೆದ. ಚಿತ್ರಕಲಾ ಬರವಾದ ಕಳಕಳಿತ ವಿನಂತಿ ಮಾಡ್ಕೊಂಡಿದೆ. ಸ್ಕ್ರೀನ್ ನಂಬರ್ 3, ಮೂಜಿನೇ ಸ್ಕ್ರೀನ್ ಸೋಡಾ ಶರ್ಬತ್ ಪ್ರೀಮಿಯರ್ ಶೋ ನನ್ನ ಒಂದು ಗೊತ್ತದು ಶುರುವಾಪಡು. ಸೊ ಆಗಮಿಸಿದ ಎಲ್ಲರೂ ಕೂಡ ದಯವಿಟ್ಟು ಸ್ಕ್ರೀನ್ ನಂಬರ್ 3ಕ್ಕೆ ಹೋಗಬೇಕಾಗಿ ನಾನು ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ.